ಡೈನೋಸರ್ ಪೂರ ತೂನಗ ಜೀವ ಬರ್ಪುಣದ ಅಂದ ಒಂದು ರಿಯಾನ್ ಅಲ್ಲ ಇದು ಬಂದಿನಿತ್ತೆ ಭಾಷೆ ಚಂದಿನ ಓವಿರಾಪ್ಟರ್ ರಿಯಾನ್ ಲಮ್ಮಲ. ಡೈನೋ ವರ್ಲ್ಡ್ಗೆ ಪೋಂದಿಲ್ಲ, ಡೈನೋಸರ್ದ ಮ್ಯೂಸಿಯಮ್ಗೆ ಪೋಂದಿಲ್ಲ. ಶೆಲ್ಲದ ಪುರ ಅದಾಂಡು ಟೈಮ್ ಅವನ್ ಬತ್ತಿನ ಒಂಥರ ಪರಪ್ಪ ಬಲಿಪುನಟುಲ್ಲ. ನನ್ನ ಫೇವ್ರೇಟ್ ಜಾಗಡುಲ್ಲ ಇತ್ತೆ. ಸೊ ನೆತ್ತ ಬಗ್ಗೆ ಜ್ಞಾನ ನೋಡ್ರಿ ಕೊನೆಗೆ ಓವಿರಾಪ್ಟರ್. ಬಾಬು ದಾದೆ ಬಂಗಾರವು ದಾದೇವು ಡೈನೋಸರ್ ಬಾಲೆ ಫುಲ್ ಶಾಕ್. ಕಣ್ಣು ಪೂರ ನಿಜ. ಬಾಲ ಓ ಕಣ್ಣು ಗ್ಯಾನ್ ಕಣ್ಣು ತುಲಿ ಆಯ್ತು ಕಂ ಕೆಂಪು ಕೆಂಪು ಕೊಡ್ತೀರಿ. ಅಂದೆ ಹನ್ನೆರಡು ಪಂಡೆ ಜ್ಞಾನ ಗೊತ್ತುಂಟು ಡೈನೋಸರ್ದ ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪುಲೆ. ಜ್ಞಾನ್ ಪಂಡೇರ್ ಎಕ್ಸ್ಪ್ಲೇನ್ ಮಂತೇರ್. ಪಲ್ಲೆಗೆನೆ. ಜ್ಞಾನ್ ಪಂಡೇರ್ ಅಂದು ಕೋಪ ಬತ್ತಂಡ ಕೆಬಿ ಬುಪ್ಪುನಿಗೆ ಕೆಬಿಗೆ ಪಾಯ್ಸನ್ ಉಪ್ಪುನು ಅಂಚ ಓಪನ್ ಆಪುಂಡು. ಜ್ಞಾನ ಕೈ ತುಲಿಗೆ ಬೋ ಡೈನೋಸರ್ ಪೂರ ತೂನಗ ಜೀವ ಬರ್ಪುಣದ ಅಂದ ಒಂದು ಇದು ಕಣ್ಣು ಪೂರ ಮಸ್ತ್ ನ್ಯಾಚುರಲ್ ಅದು ಕೊಡ್ತಿರು. ಫುಲ್ ಉಲಾಯ್ಡ್ ಕೆಂಪು ಪೂರ ಒಂಥರ ತೋಜುನು ರಿಯಲ್ ಕಣ್ಣಿತ್ತಿನ ಚಾಪುನೆನ್ ತೂನಗನೆ. ದಾದ ಇತ್ತೆಲ್ ಜೀವ ಬತ್ ದೊರನೆಲ್ಲ ಹಾಕೊಂಡ್ ಬರ್ಪುನು. ರಿಯಾನ್ ಇಂದು ತೂಲೆಗೆ ಮೊಸಳೆ ಅಂಚುಂಡು. ಇಂದೆ ಗ್ಯಾನ್ನ ಒಂದೊಡಿಗೆ ಪೋಡಿಗೆಲ್ಲ ಸುಮಾರು ಐತ ಕೆಕ್ಕಿಲ್ಪಿದೆ ಮುಟ್ಟು ಉಂಟು. ಅಲ್ಲ ಇದು ಬಂದಿನಿತ್ತೆ ಭಾಷೆ ಚಂದಿನ ಎಕ್ಕಡ ದಿಂಚಿ ಮಂತಿದ್ದಿ ಆಯ್ತು ಕಾರ್ ಪೂರ ತೂಲಗೆ ವಾ. ಕಿನ್ನಿ ಮಂತಿದೆ ಮಸ್ತ್. ಕೈತಲ್ ಪೂರ ಫೋನಾಗ ಬರೋಡಿಗೆ ಮಂಡೆ ತಿರ್ತು ಗೋರಾನೆ ಹೆಂಗ್ ಓಡ್ಸಿ. ಈ ಫೋನಲ್ಲಿ. ఇంకా ಓಂತಿದ್ವಿ ನನ್ನ ಚಾಕು ಲಕ್ಕ ಮಾರೆ ಹಂಗು. ಬಾಬು ದಾದಿ ಜೋಜವು ಹೌದಾದಿ. ಹಾ. ಡೈನೋಸರ್. ಆಯ್ತಾ ಕೈ ಪೂರ ತುಲೆಗೆ ಕೈ ಪೂರ. ಬ್ಯಾಡ್ ಬಾಯ್. ಬಾಲೆ ಜೀವ ಉಪ್ಪು ನನೆ ಮುಲ್ಪ ಪೊಣ್ಣು ದಾದಿ ಜೋಜ ಸೌಂಡ್ ಮಂತನೆ ಓ ಅಂದು ಮಾರೆ ಅವು ಕಟ್ಟಾತನ ಅಂದು ಅಲ್ಪ ಒಂಜುಂಡು ಅವು ನಿಜಲ ಜೈದಿನಂಚ ತೋಜೊಂದುಂಡು ಕೈ ಐತ ತರೆ ಪೂರ ತೋಜೊಂದು. ಡೈನೋಸರ್ಸ್ ತೂದ್ಲಾಂಡ್ ಇತ್ತ 3D ಮ್ಯೂಸಿಯಂದ ಲೈಕ್ ಪೋಂದಿಲ್ಲ. ಇದು 3D museum. ಏನು ಓದದಪ್ಪ ಮಂಕಿ ಅತಿ ಬಾಬಾ ಮಂಕಿಲಮ್ಮ ಮಂಕಿಲ ಬಾಬಲಮ್ಮಲವು ವಿಯನ್ಲಮ್ಮಲ ಅಜ್ಞಾನು. ಒಂದು ಮೀನು ಶೋಕುಂಡು ಅದ ತುಲೆಗೆ ಸೈಡ್ ಹಿಡ್ದು ತೂನ ಹಿಡಿದು ಬತ್ತಿನ ಅಂಚನೆ 3D paintings ತುಲೆಗೆನೆ. ಮುಂಚೆ ಬರ್ಪ ಅಂಚೆ ಬಲ್ಲಿ ಡೈನೋಸರ್ ಉಳೆ ಬರ್ಪಿನ ಬರ್ಚಿ. ಯಾನು ಗುಲ್ಕೊಂತಲೆಗೆ ನೆತ್ತದ್ರೆ ಮಸಾಜ್ ಅನ್ಕಂಗೆ.